ನಮಸ್ತೆ ವೀಕ್ಷಕರೇ, ಕಿರಿಕಿರಿ ಮಸ್ಕರಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸೊ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೇನೆ ಸ್ವಲ್ಪ ಕಿರಿಕಿರಿ ಮಾಡಲಿಕ್ಕೆ. ಸೊ ತುಂಬಾ ಖುಷಿಯಾಗುತ್ತೆ. ತುಂಬ ಜನರು ಈ ಒಂದು ಎಪಿಸೋಡ್ ಮೇಲೆ ಇರುವಂತಹ ಪ್ರೀತಿ ನಮ್ಗೆ ಗೊತ್ತಾಗ್ತಿದೆ. ಯಾಕಂದರೆ ತುಂಬ ಜನ ವಾಟ್ಸಪ್ಗೆ ನಂಬರನ್ನು ಕಳಿಸ್ತಿದ್ದಾರೆ, ಫ್ಯಾಮಿಲಿ ರಿಲೇಟಿವ್ಸು, ಇಲ್ಲದಿದ್ದರೆ ಫ್ರೆಂಡ್ಸು. ಸೊ ಕೆಲವೊಂದು ಸತಿ ವಿತ್ ಕಾನ್ಸೆಪ್ಟನ್ನು ಕಳಿಸ್ತಾರೆ, ಕೆಲವರು ವಿದೌಟ್ ಕಾನ್ಸೆಪ್ಟನ್ನು ಕಳಿಸ್ತಾರೆ. ನೋ ಪ್ರಾಬ್ಲಮ್. ಆ್ಯಂಡ್ ತುಂಬಾ ಖುಷಿಯಾಗುತ್ತೆ. ನಮಗೂ ಒಂದು ತುಂಬ ಜನರಿಗೆ ಪ್ರ್ಯಾಂಕ್ ಮಾಡುವಂಥದ್ದು ಒಂದು ಭಾಗ್ಯ. ಆ್ಯಂಡ್ ಏನೋ ಸ್ವಲ್ಪ ಕಾನ್ಸೆಪ್ಟ್ ಇದ್ದರೆ ಒಂದು ಸ್ವಲ್ಪ ಈಸಿ ಆಗುತ್ತೆ ಅಂತ. ಓಕೆ, ಸೊ ಕೆಲವರಿಗೆ ಕಾನ್ಸೆಪ್ಟ್ ಪ್ಲ್ಯಾನಿಂಗ್ ಗೊತ್ತಾಗಲ್ಲ. ಸೊ ಅದನ್ನು ಆ ಕಾನ್ಸೆಪ್ಟನ್ನು ನಾವು ಪ್ಲ್ಯಾನ್ ಮಾಡ್ತೇವೆ. ಆ್ಯಂಡ್ ಯಾಕೆ ಕಾನ್ಸೆಪ್ಟ್ ಬೇಕಂದರೆ ನಿಮ್ಮ ಒಂದು ಇಷ್ಟದ್ದು ಪ್ಲ್ಯಾನ್ಸು ಕಾನ್ಸೆಪ್ಟ್ ಇದ್ದರೆ ಅದು ನಿಮಗೆ ಇಷ್ಟ ಆಗುತ್ತೆ. ಸೊ ನಾವು ಮಾಡಿದ್ದು ಕಾನ್ಸೆಪ್ಟ್ ಕೆಲವೊಮ್ಮೆ ನಿಮಗೆ ಇಷ್ಟ ಆಗಲ್ಲ. ಸೊ ಆ ಒಂದು ರೀಸನ್ಗೋಸ್ಕರ ವಿತ್ ಕಾನ್ಸೆಪ್ಟನ್ನು ಕಳಿಸಿ. ಆ್ಯಂಡ್ ರೀಸೆಂಟ್ ಸಿಚುವೇಶನ್ ಏನಾದರೂ ನಿಮಗೆ ರೀಸೆಂಟ್ ಸಿಚುವೇಶನ್ ಏನಾದರೂ ಇದ್ದರೆ ಅದನ್ನು ಕೂಡ ಕಳಿಸ್ಬೋದು. ನಮ್ಮ ವಾಟ್ಸಪ್ ನಂಬರ್ ನಮ್ಮ ಟಿ ವಿ ಸ್ಕ್ರೀನ್ ಮೇಲಿದೆ. ಆ ವಾಟ್ಸಪ್ ನಂಬರ್ಗೆ ಪ್ರತಿಯೊಂದು ನಂಬರನ್ನು ಕಳಿಸ್ಬೋದು. ಓಕೆ, ಸೊ ಇವತ್ತಿನ ಎಪಿಸೋಡಲ್ಲಿ ಫಸ್ಟ್ ಪ್ರ್ಯಾಂಕ್ ಯಾರಿಗೆ ಮಾಡಬೇಕಂದ್ರೆ, ವೀಕ್ಷಕರು ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡಬೇಕಂದ್ರೆ ಮನೋಜ್ ಕೊಲ್ನಾಡ್. ಆ್ಯಂಡ್ ಇವರು ನಂಬರ್ ಕೊಟ್ಟಿರೋದು ಸಾತ್ವಿಕ್ ಪಡುಪನಂಬೂರು. ಓಕೆ, ಆ್ಯಂಡ್ ಇವರು ಏನು ಹೇಳಿದಾರೆ ಅಂದರೆ, ಮನೋಜ್ ಅವರು ಟೆಂಪಲ್ ಡಿಸೈನ್ ಕಾಂಟ್ರಾಕ್ಟ್ ಅಂದರೆ ಡಿಸೈನ್ಸ್ ಎಲ್ಲ ಮಾಡ್ತಾರಂತೆ. ಸೊ ಯಾವುದೇ ಟೆಂಪಲ್ ಇದು ಡಿಸೈನ್ ತುಂಬ ಟೆಂಪಲ್ಸ್ ಡಿಸೈನ್ ಮಾಡಿದಾರಂತೆ. ಸೊ ಹಾಗಾಗಿ ಸಾತ್ವಿಕ್ ಅವರು ಹೇಳಿದ್ದಾರೆ ಏನಾದರೂ ಒಂದು ಕಾನ್ಸೆಪ್ಟ್ ಇಟ್ಕೊಂಡು ಮಂಗ ಮಾಡಿ ಅಂತ. ಬಟ್ ನಮ್ಮ ಕಾನ್ಸೆಪ್ಟ್ ಏನಿಲ್ಲ, ಒಂದು ಮನೆ ಡಿಸೈನ್ ಮಾಡಬೇಕು, ಅದು ಟೆಂಪಲ್ ಥರ ಕಾಣಬೇಕು. ಆ್ಯಂಡ್ 2 acres ಆಫ್ ಲ್ಯಾಂಡ್ ಇದೆ. ಸೊ ಅದರಲ್ಲಿ ನಮ್ಮ ಈ ಒಂದು ಮನೆ, ಸೊ ಆ ಥರದ್ದು ಪ್ಲ್ಯಾನ್ಸ್ ಇದೆ. ಸೊ ನೀವೇನು ಹೇಳ್ತೀರಾ, ಏನು ಮಾಡ್ತೀರಾ ಅಂತ. ಓಕೆ, ಸೊ ನೋಡೋಣ ನಮ್ಮ ಮನೋಜ್ ಅವರನ್ನು ಯಾವ ಥರ ಪ್ರ್ಯಾಂಕ್ ಮಾಡ್ಬೋದು ಅಂತ, ಅವ್ರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರೆ ಅಂತ. ಬನ್ನಿ. ಹಲೋ, ನಮಸ್ತೆ. ಮನೋಜ್ ಜೊತೆ ಸರ್ ನಮಸ್ತೆ. ಯಾನೇ ಸತೀಶ್ ಬಂದೆ ಸರ್. ಅವು ಇರ ಡಿಸೈನ್ ಪೂರ ಮಲ್ಪೋರತ್ತೆ, ಕಾಂಟ್ರಾಕ್ಟ್ ಎತ್ತನೋರತ್ತೆ. ಓಕೆ, ಅವು ಟೆಂಪಲ್ ಡಿಸೈನಿಂಗ್ ಪೂರ ಮಲ್ಪೋರತ್ತೆ ಇರ. ಓಕೆ ಅಂಪಂಡ ಮಸ್ತ್ ಇರ್ನ ಪುದರ್ಕೆಂದ ಎಂಕ್ ಎಂಕ್ ಮೆರ್ನ ಸುದರ್ಶನ್ ಇರುತ್ತೆ ನಮ್ಮ ಮುಲ್ಕಿದ ಅರ್ನ ಕ್ಲೋಸ್ ಫ್ರೆಂಡ್ ಇರ್ನ ನಂಬರ್ ಕೊರ್ನಿ ನಂದು ಇರ್ನ ಪುದರ್ ತೂತೇನೆ ಕೆಲವು ದೇವಸ್ಥಾನ ನೋಡ್ಪುರ ಅಂಚ. ಸೊ ಅಂಚಾದ ಎಂಕೊಂಜಿ ಪ್ಲಾನಿಂಗ್ ಮಲ್ಪರೇತೇನೆ ಪಂಡ ದೇವಸ್ಥಾನ ಅಂತ ಸರ್. ಯಾನೊಂಜಿ ಇಲ್ಲಿ ಕಟ್ಟೊಂದುಲ್ಲೆ ಸರ್ ಪಂಡ ಏನ ಗೊತ್ತು ಎಂಕಲು ಪಡಿಬಿದ್ರದಲ್ಪ ನಿಯರ್ಲಿ ಎಂಕಲ್ 2 acres ಲ್ಯಾಂಡ್ ಪರ್ಚೇಸ್ ಮಾಡ್ದಾನೆ ಫ್ಯಾಕ್ಟ್ರಿ ತಲ್ಪನೆ ಸುಜ್ಲಾನ್ ತಲ್ಪನೆ. ಸೊ 2 acres ಆಫ್ ಲ್ಯಾಂಡ್ ಉಂಡು ಐಟ್ ಪಂಡ ಏನಪ್ಪ ಅಂದಾಗ ಒಂಜಿ ಇಲ್ಲಿ ಮಲ್ತೊಂದು ಲ್ಯಾಂಡ್ ಅವು ಇಲ್ಲಿ ಇಂಚೊಬ್ಬಡು ಬಂದಾಗ 5,000 ಸ್ಕ್ವೇರ್ ಫೀಟ್ ಒಂಜಿ ಇಲ್ಲಿ ಕಟ್ಟೊಂದುಲ್ಲ ಅಪಂಡ ನ್ಯೂ ಸ್ಟೈಲ್ ಅಂಡ್ ನ್ಯೂ ಡಿಸೈನ್ ಬರೋಬರೋಡು ಎಂಕುಲು ಮೆಗ್ಗೆಪಲ್ಲೇನು ಆಜ್ ಜನ ಇಲ್ಲ 6 ಜನ. ಸೊ ಇಂಚ ಇಲ್ಲಿ ಮಲ್ಪಡು ಬಂದಾಗ ಒನ್ ಟೈಪ್ ಫುಲ್ ದೇವಸ್ಥಾನದ ಲೆಕ್ಕನೇ ಅವಡು. ಜಸ್ಟ್ ಫೋನ್ ಪನ್ಪೀರ ಈಗ ಪುರ್ಸೊತ್ತುಂಡೆ ಸರ್ ಮನೋಜ್ ಸರ್ ಪೂಜೆ ಸರ್ ಅಂದೆ ಪೂಜೆ ಉಂಟು ಕರೆಕ್ಟ್. ಬಟ್ ಒಂಚೂರು 5 ನಿಮಿಷ ಪಾತ್ರ ಅಲ್ಲತೆ. ಓಕೆ, ನೋ ಪ್ರಾಬ್ಲಮ್. ಅದು ಎಂಗಳೆಲ್ಲ ನವರಾತ್ರಿ ಪಂಡ ಎಂಗಳು ಆಕ್ಚುಲ್ ಅದೇನು ಬಾಂಬೆ ಗೊತ್ತಾನೆ ಎಂಕಲ್ ಎಂಕಿತ ಮೇನ್ ಆದಿತ್ತ ಪಿಲಿತ ಎಂಕಲ್ನ ಟೀಮ್ಲ ಉಂಡು ಪಿಲಿತಪುರ ಬಾಂಬೆಡ್ ಮುಲ್ಪ ನಮ್ಮ ಮೂಲು ಗೊತ್ತಾಂಡೆ ಇರಗ ಪ್ಲೇಸ್ ಪನ್ವೇಲ್ ಸಾರಿ. ಓಹೋ, ಓಕೆ ಅಲ್ಪಲ ಕನೆಕ್ಷನ್ ಉಂಟು ಅದೇ. ಅಚ್ಚಾ ಶನೀಶ್ವರ ಟೆಂಪಲ್. ಓಹೋ, ನಮ್ಮ ವೆಸ್ಟ್ ಸೈಡ್ ಒಂಜಿ ನಮ್ಮ ಮರಾಠಿ ಒಂಜಿ ವರ್ಕ್ ಮಾಡ್ತಾರೆ ಶಿವ ಟೆಂಪಲ್. ಅಚ್ಚಾ ಬ್ರಿಡ್ಜ್ ದ ಸಮೀಪ್ ಮೇ ಅಲ್ಲ. ಕರೆಕ್ಟ್. ಮೇ ಬಿ ಎಂಕ ಅಲ್ಪ ಇರ್ನ ಪುದರ್ ತುಯ್ಯಾನ ಅಲ್ಪ ಮೇ ಬಿ ಐ ಡೋಂಟ್ ನೋ ಅಂಚ ಮಲೆಜಿ ಮನೋಜ್ ದಾದಪನ್ನಾಗ ಎಂಕಲ್ ಒಂಜಿ ಇಲ್ಲಿ ಕಟ್ಟೊಂದು. ಬಟ್ ಅವು ದೇವಸ್ಥಾನ ಮಂದಿರ್ ಲೆಕ್ಕದ ದೇವಸ್ಥಾನ ಒಂದು ವಾಟ್ಸ್ಆಪ್ ಅದು ನನ್ನ ಬಿಸ್ನೆಸ್ ನಂಬರ್ ಓಕೆ. ಬಟ್ ಎಂಚೊಬ್ಬಡು ಮನಗ
ಮನೋಜ್ ಏನ ಪಡುವನಾಗ ಎಂಕಲಿತ ಒಂದು ದೇವಸ್ಥಾನ ಇಂಚೊಪ್ಪನಾಗ ದೇವಸ್ಥಾನ ಅತ್ತೆ ಇಲ್ಲ ಬಟ್ ಎಂಚ ಅಪ್ಪನಾಗ ನನ ಇಯರ್ಲ ಮಲ್ಪೆರ ಬಲ್ಲಿ ಅಂಚನೆ ಇಲ್ಲ ಸೊ ದಟ್ಸ್ ಅ ಪ್ಲಾನ್ ಓಕೆ ಅದ್ರ ಪಕ್ಕ ಏನು ಕೊಡ್ತದೆ ದೂರ ಹೊಡೆದು ಪೋನಾಗ ಪೂರ ಕೈ ಮುಗಿದು ಪೋಡು ದೇವಸ್ಥಾನ ಬಂದ ಅಂಚ ಗೊತ್ತಾಂಡೆ ಆ ಟೈಪ್ ಒಂಜಿ ಒಂದು ಮಾಡ್ತಂದಿಲ್ಲ ಪಡುಬಿದ್ರಿ 2 acres ಆಫ್ ಲ್ಯಾಂಡ್ ಉಂಡು ಆಯ್ತಾ ಮಿಡಲ್ ಡೇ ಸೊ ಇರ್ನ ಒಂಜಿ ಎಂಚ ಬಜೆಟ್ ಪೂರ ಎಂಚ ಉಂಟು ಸರ್ ಪ್ಲಾನ್ಸ್ ಪೂರ ಮಲ್ಪನಾಂಡ ಕರೆಕ್ಟ್ ಕಾಸ್ತದಲ್ಲ ಮಂಡೆ ಚಾಲ್ ಪುಡ್ಜಿ ಕಾಸು ಇರ್ತುಲೆ ಇರಗೆ ಏತಾಪಡ ಆತ ಡಿಸೈನ್ ಮಲ್ತ್ ಕಡಬಿಡ್ಲೆ ಗೊತ್ತಾಂಡೆ ಇನ್ನೊಂಜಿ ಪ್ಲಾನ್ ಕರೆಕ್ಟ್ ಎಂಗಲ ಗ್ರಾನೈಟ್ ಪೂರ ಎನ್ನ ಫ್ರೆಂಡ್ ಉಲ್ಲೇರ್ ಅಮೃತ್ಸರ್ ಹಿಡ್ದು ಬರ್ಪುಂಡು ಬಕ್ಕ ಮರ ಪೂರ ಕೇರಳ ಬರ್ಪುಂಡು ಪರ್ಫೆಕ್ಟ್ ಕಲ್ಲು ಆಯ್ತಾನೆ ಪೂರ ಬರ್ಪುಂಡು ಓವರ್ ಆಲ್ ಏನೋ ಗೊತ್ತಿಲ್ಲ ಅವು ಒಂಜಿ 5000 ಸ್ಕ್ವೇರ್ ಫೀಟ್ ಒಂಜಿ ಇಲ್ಲು ಉಂಡದೆ ಅವು ಒಂಜಿ ಟಾಪ್ ಲೆವೆಲ್ ಆವಡು ಪೊಯ್ಯ ಪೂರ ಗೋವರ್ದು ಬರ್ಪುಂಡು ಅದೇ ಲಾಟ್ ಆಫ್ ಪ್ರಾಬ್ಲಮ್ಸ್ ಅದೇ ಐತೆ ಓವರ್ ಆಲ್ ಡಿಸೈನ್ಸ್ ಎಂಕ್ ಪರ್ಫೆಕ್ಟ್ ಬರ್ಬೋದು ಬಕ್ಕ ಇರ್ನೊಂಜಿ ಪುದರ್ ಅಲ್ಪ ಒಂಜಿ ಶಿಲೆಟ್ ಬರೆದ್ ಪಾಡ್ವ್ಯಾನ್ ಓಕೆ ಕರೆಕ್ಟ್ ವಾಟ್ಸಪ್ ನಂಬರ್ ಯಾನ್ ಇರೆಗೆ ಪನ್ಪ್ಯಾನ್ ಅವೇ ಸೊ ಇತ್ತದಾದ ಗೊತ್ತೇ ಮನೋಜ್ ಇತ್ತ ಟೋಟಲ್ ಆದ ಎಂಕ್ ಇತ್ತ ಓವರ್ ಆಲ್ ತಾಜ್ ಮಹಲ್ ಒಂತ ಆ ಲೆವೆಲ್ ಮಲ್ಪರೆಗ ಆಪಣೆ ಅಂದ ಒಯ್ತ ಮಲ್ಪುಲ್ ಪಂಡ ಇರಿಗೆ ನಾರ್ತ್ ಸೈಡ್ ಸೌತ್ ಸೈಡ್ ಅಂಚ ಬರುಂಡು ಅಚ್ಚಾ ಅಚ್ಚಾ ಉಂಡು ಅಚ್ಚಾ ಅಂಚ ಕೇರಳ ಸೈಡ್ ಪಂಡ ನಮ್ಮಕ್ಕ ಮಿತ್ತು ಮುಗುಲಿ ಬರದಿ ಇರ್ದಿ ಅಂದು ಮುಗುಲಿ ಬಿಡ್ಚಿ ಮುಗುಲಿ ಪಂಡ ಕೇರಳದಾಗ ಅತ ಮುಗುಲಿ ಮಲ್ಪರೆ ಅತ ಮುಗುಲಿ ಬರ ಬಡ್ಚಿ ಅವ ಬಡಿ ಇಲ್ಲ ಅದೇ ಅವು ಎಸಿ ಗ್ಯಾಪಿನ ಬರ ಬಡ್ಚಿ ಅಂಗಲಿಗೆ ಅಚ್ಚಾ ಕರ್ನಾಟಕ ಸೆಲೆಬ್ರಿಟಿ ಪ್ಲಾನಿಂಗ್ ಉಂಟು ಸರ್ ಅನ್ನ ಇರೆ ಕಡಪುಡೆ ಇದು ಒಟ್ಟಾರೆ ಎಂಕಲ ಏನು ಗೊತ್ತೇನೆ ಎಂಗಲ 2 acres ಆಫ್ ಪ್ಲಾನ್ಸ್ ಇದೆ ಇದು ಮಿಡಲ್ ಇಲ್ಲ ಉಂಡತೆ 500 ಸ್ಕ್ವೇರ್ ಫೀಟ್ ಲ ಟಾಪ್ ಲೆವೆಲ್ ದೋಜು ಅಂದೆ ಸರಿ ಗೊತ್ತಾನೆ ಅಂಚ ಸೊ ಇಲ್ಲದ ಪ್ಲಾನ್ ಪುರ ವಾಸ್ತು ಪುರ ತುಯಲೆನ ಬಾಯಲಲ್ಲಿರೆ ಓ ಸರ್ ಇಲ್ಲದ ಪ್ಲಾನಿಂಗ್ ಇದು ವಾಸ್ತು ಪುರ ಸೂಪ್ನ ಅವೆನ್ನ ಬಾವೆಲ್ಲಿರೆ ಆರ್ ಪಂಡ ವಾಸ್ತು ಶಿಲ್ಪಿ ಇಡಿ ಬಾಂಬೆ ಆರ್ ಮೇನ್ ಆದ ಅಂತ ಉರ್ಲೇರಂತೆ ಪಂಡ ವರ್ಕ್ ಪುರ ಆರೆ ವಯಸ್ಸನ್ನು ಓಕೆ ಈ ವಾಸ್ತುದ ಎಂಕಲೆಲ್ಲ ಪರ್ಫೆಕ್ಟ್ ನಾಲೆಜ್ ಉಂಟು ಏನಪ್ಪನ್ನಾಗ ಇದ ಈ ಟಾಯ್ಲೆಟ್ ಪುರ ಉಂಡದೆ ಟಾಯ್ಲೆಟ್ ಎಂಕಲ್ನ ಈ ಒಂಜಿ ಪ್ಲಾನಿಂಗ್ ಏನ ಪಂಡ ನಮಗೆ ಅಣ್ಣನಕಲು ಪುರ ಮಂಡ್ಯರು ಟಾಯ್ಲೆಟ್ ಪುರ ಮಿತ್ತಡೆ ದಿಕ್ಕ ಅಂದ್ ಲಿಫ್ಟೆಡ್ ಪಂಡ ಆ ಲೆವೆಲ್ ಲಿಫ್ಟೆಡ್ ಅತ್ತೆ ಸರ್ ಟಾಯ್ಲೆಟ್ ಲಿಫ್ಟೆಡ್ ಅತ್ತೆ ಕರೆಕ್ಟ್ ಓವರ್ ಆಲ್ ಲಿಫ್ಟೆಡ್ ಪುರ ಬರ್ಪುಂಡು ಲಿಫ್ಟ್ ಉಲೈಡ್ ಬೊಕ್ಕ ಇರೆಗ್ ಗ್ರಾನೈಟ್ ಟೈಲ್ಸ್ ಪುರ ನಮ್ಮ ಒಂಜಿ ಮೋನೆ ತೋಜುಲಕ ಆ ನಮ್ನಿಗೆ ಗ್ರಾನೈಟ್ ಎಂಕಲ ಫ್ರೆಂಡ್ಸ್ ನಕ್ಲು ಪಂತಾನೆ ಸೊ ಅವು ಹೈಟ್ ಒಂಜಿ ಸಾಧಾರಣ ಮೇ ಬಿ 4 ಫ್ಲೋರ್ ದಾತ ಒಂಜಿ ಹೈಟ್ ಒಂಜಿ ಇಲ್ಲ ಗೊತ್ತಾಂಡೆ ನಾಗಾರ್ಜುನ ಚಿಮ್ನಿ ಹೈಟ್ ಲೆಕ್ಕ ಓ ಸರ್ ಸ್ಕೆಚ್ ಫಸ್ಟ್ ಇರಿಗೆ ಸ್ಕೆಚ್ ಪಾಡ್ಗ ಅಂದೆ ಅಂಚ ಅಂದೆ ಪಂಡ ಇರೆಗ ಐತ ಇದೆ ಸೈಟ್ ಉಂಡತೆ ಅಂದೆ ಸೈಟ್ 8 ಸ್ಕ್ವೇರ್ ಫೀಟ್ ಉಂಡು ಬರುತ್ತು ಓಡು ಇಂಗ್ಲಂಜಿ ಅತೆ ಲೈಕ್ ಬೋರ್ಡ್ ಎಲ್ಲ ಕ್ಯಾನ್ ಸೆಟ್ ಮಂತ್ ಕೊರ್ಪು ಬರ್ತಾ ಇರಿ ಎಂಚ ಬರ್ಪರ ಸರ್ ಪಡುಬಿದ್ರೆ ತಲ್ಪ ಬರ್ಪರ ಇತ್ತೆ ನೀ ಪೂಜೆ ಸರ್ ಅಂದೆ ಒಂಜಿ ಡೆಕೋರೇಷನ್ ಒಂದೊಂದಿಲ್ಲ ಇಲ್ಲಲೆ ಅಚ್ಚಾ ಐನೇ ಪೂಜೆ ಇಂಗೆ ಲಲಿತ ಪಂಚಾಯತ್ ಪೂಜೆ ಸೊ ಎಂಕಲೇನ್ ಇನ್ವೈಟ್ ಮಲ್ಪ್ಲೆ ಸರ್ ಸರ್ ಏನವನ್ನ ಇಲ್ಲದನೆ ಪೂಜೆ ಅದ ನಮ್ಮ ಮನೆ ಮಲ್ಪ ಗಂಜ ಅಚ್ಚಾ ಪೂಜೆ ಆಗ್ಬೇಕಾದ್ರೆ ಇರಿಗೆ ನಮ್ಮ ಕಾಂಟ್ಯಾಕ್ಟ್ ಮಾಡ್ತೀರಿ ಓಕೆ ಮನೋಜ್ ಬಟ್ ಯಾನ ಅನ್ನಂದ ಯಾನ ನವರಾತ್ರಿಗೆ ಮೇ ಬಿ ಎಲೆಂಜಿ 19th ಪಿದಾಡ್ರಿಗೆ ಎಂಗಲ್ಲ ಪಿಲಿತ ಸೆಟ್ ಬರೋಂಡು ಇರ್ಲ ಪಿಲಿ ವೇಷ ಪಾಡುವರು ಸರ್ ಎಂಕಲ್ಲ ಜಾನಲ್ಲ ಬೋರ್ಡು ಅಂಚ ಅಂದೆ ಅದ ಯಾಪಂಡ ಇರ ಡಿಸೈನಿಂಗ್ ಪುರ ಮಲ್ಪರ್ತ ಪಂಡ ಬಣ್ಣ ಪಾಡ್ರೆ ಗೊತ್ತು ನಂದ ಅಂಚ ಅಂದ ಉಳ್ಳೇರಾ ನಾವು ಸರ್ ಇಫ್ ಯು ಕ್ಯಾನ್ ಉಡುಪಿಗೆ ಬರೋಲ್ಲ ಜಸ್ಟ್ ಉಡುಪಿಡುಲ್ಲಾನ
ಅಂದೆ ನೀವು ಬರ್ತಿ ಸರ್ ಅಂಜಿ ನಾನು ಪೂರ ಆಯ್ಬೇಕು ಕಾಲ್ ನಂಬಿದೆ ಅದೇ ಇದು ಆಯ್ತು ಮೇ ಬಿ ದಿಸ್ ಇಸ್ ಅ ಗುಡ್ ಡೇ ಶನಿವಾರ ಬಟ್ ಈ ರೀತಿ ಉಡುಪಿ ಬರ್ತಾಡೆ ನಾನು ಉಡುಪಿ ಜಸ್ಟ್ ಒಂದು ಅಡ್ರೆಸ್ ಕೊರ್ಪೆ ಅತ್ತೆ ಇನಿ ಜಸ್ಟ್ ಉಡುಪಿ ಬರ್ತಾಡ ನಮ್ಮ ಈ ಚಿಟ್ಪಾಡಿ ಉಂಡತೆ ಚಿಟ್ಪಾಡಿ ಚಿಟ್ಪಾಡಿ ಹನುಮಾನ್ ಗ್ಯಾರೇಜ್ ದಲ್ಪ ಸ್ಪಂದನ ಟಿವಿ ಇಂದುಂಡು ಸ್ಪಂದನ ಟಿವಿ ದಲ್ಪನೆ ನಾನು ಉಪ್ಪೆ ಅತ್ತೆ ಬುಡ್ನ ಅನಿತ್ತೇನೆ ಪೋಪೆ ಅಂಚತ್ತೆ ಮನೋಜ್ ಸರ್ ನಮಸ್ತೆ ಮನೋಜ್ ಸರ್ ನಮಸ್ತೆ ಒಂದು ಸ್ಪಂದನ ಟಿವಿ ಹಿಡಿದು ಕಾಲ್ ಮಾಡ್ತಂದ್ರಲ್ಲ ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹೊಡ್ದು ಹಲೋ ಮನೋಜ್ ಸರ್ ನಮಸ್ತೆ ಒಂದು ಸ್ಪಂದನ ಟಿವಿ ಹಿಡಿದು ಕಾಲ್ ಮಾಡ್ತಂದ್ರಲ್ಲ ಕಾರ್ತಿಕ್ ಬಂದೆ ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹೊಡ್ದು ಹಲೋ ಸ್ಪಂದನ ಟಿವಿ ಹಿಡಿದು ಕಾಲ್ ಮಲ್ತಂದುಲ್ಲ ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಮಾಡಿದ್ದು ಇರೇನ್ ಪ್ರ್ಯಾಂಕ್ ಮಲ್ತೀನಿ ಇರ್ನ ನಂಬರ್ ಕೊರ್ನಿ ಸಾತ್ವಿಕ್ ಅವೇ ಇರ್ನ ನಂಬರ್ ಕೊಡ್ತೀನಿ ಸಾತ್ವಿಕ್ ವೀಕ್ಷಕರ ಈಗ ಯಾರಿಗೆ ಪ್ರ್ಯಾಂಕ್ ಮಾಡ್ಬೇಕಂದ್ರೆ ದಯಾನಂದ್ ಸೊ ಇವರ ಊರು ಹೆಜ್ಜಮಾಡಿ ಆ್ಯಂಡ್ ಇವರ ನಂಬರ್ ಕೊಟ್ಟಿರೋದು ಪ್ರೇಮಾನಂದ್ ಪೂಜಾರಿ ಓಕೆ ನಂದಿಕೂರಿಂದ ಸೊ ಏನು ಹೇಳಿದಾರೆ ಅಂದರೆ ದಯಾನಂದ್ ಅವರು ಈ ಕೊಕೊನಟ್ ಕ್ಲೈಂಬಿಂಗ್ ಅಂತೆ ಅಲ್ಲಿ ಮೆಸೇಜಲ್ಲಿ ಬರೆದಿದ್ದಾರೆ ಸೊ ತೆಂಗಿನಕಾಯಿ ತೆಗಿಯೋರು ಆ್ಯಂಡ್ ನಮ್ಮ ಕಾನ್ಸೆಪ್ಟ್ ಯಾವ ಥರ ಇರ್ತದೆ ಅಂದರೆ ನಮಗೆ 2 ಎಕರೆ ಜಾಗಿದೆ ಸೊ ಅದರಲ್ಲಿ 1.5 ಎಕರೆ ತೆಂಗಿನ ಮರದ್ದು ತೋಟ ಇದೆ ಸೊ ಅಲ್ಲಿ ಬಂದು ನೀವು ತೆಂಗಿನಕಾಯಿ ತೆಗೆದು ಕೊಡಬೇಕು ಅಂತ ಆ ಒಂದು ಕಾನ್ಸೆಪ್ಟ್ ನೋಡೋಣ ನಮ್ಮ ದಯಾನಂದ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರಂತ ಅವರು ನಮ್ಮನ್ನು ಪ್ರ್ಯಾಂಕ್ ಮಾಡ್ತಾರಲ್ಲ ಇಲ್ಲ ನಾವು ಅವರನ್ನು ಪ್ರ್ಯಾಂಕ್ ಮಾಡ್ತಾರ ಎಲ್ಲ ನೋಡ್ಬೇಕೀಗ ಸೊ ನೋಡೋಣ ನಮ್ಮ ದಯಾನಂದ್ ಅವರು ಯಾವ ಥರ ಪ್ರ್ಯಾಂಕ್ ಆಗ್ತಾರಂತ ಬನ್ನಿ ಹಲೋ ದಯಾನಂದೇ ಹಲೋ ದಯಾನಂದೇ ಸರ್ ಬೋಲ್ಲಾರ ಸರ್ ಫ್ರೀಯಾ ಅತೀರ್ ಪಾತಿರ್ನ ಕೇನು ಜಿ ದಯಾನಂದ್ ಕೇನುಡೆ ಈರ್ ಪಾತಿರ್ನ ಕೇನು ಜಪ್ಪ ಜೈದಾರ ಚೂರು ಸಾರಿ ಮಾರ ಲಕಾಯನಿಕ್ ಸಾರಿ ಇತ್ತ ಕೇನುಡೆ ಓಲಾರ ಇರೇ ಇಲ್ಲ ಫ್ರೀ ಏನಿ ಅಂದೆ ವನಸಾಂಡೆ ಚಾ ಪರಿಯಾರ ಕಾಂಡದ ತಿಂಡಿ ಯಾನಿ ಸೋಮನಾಥ್ ಪಾತೇನು ಸೋಮನಾಥ್ ಬೆಲ್ಮಾನ್ ದಯಾನಂದ್ರ ಕೇನುಡೆ ಅತ್ತೆ ಮುಲ್ಪ ನಂಬರ್ ನಂದಿಗುರ್ದ ಪ್ರಕಾಶ್ ಸರಿ ಕೊರ್ನಿ ನಂದು ಪ್ರಕಾಶ್ ಸರಿ ಇದು ಎಲ್ಲಂಜಿ ನಮ್ಮ ಬೆಲ್ಮಂದ್ ಅಲ್ಪ ಒಂಜಿ 2 ಎಕರೆ ಜಾಗ ಉಂಡು ಮೇರೆ ಅಲ್ಪ ಹೈಟ್ ನಮ್ಮ ತಾರದ ತೋಟ ಉಂಡು ಸೊ ಬರೋಲಿ ಏರಿಯಾಗೆ ಪುರ್ಸೊತ್ತುಂಡೆ ಇದು ಸೀಸನ್ ಆತೀರೇಗೆ ತೋಟ 2 ಎಕರೆ ಹಿಡಿತ 1.5 ಎಕರೆ ಫುಲ್ ತಾರದ ತೋಟನೇ ಏತೆ ಚಾರ್ಜ್ ಆತೀರ ಮಿತ್ತರ್ನೆ ಕೇತಂದೆ ಅಂದ ಏತ್ ಹೇಳ್ತದ ಸಾಧಾರಣ ಐತೆ ಒಂಜಿ ತಾರಾಗಿ ಮಿತ್ತರ್ನೆ ಕೇತು ಮಾಡುವಾರ ಓ ಕೇಂಜಿ ದಯಾನಂದ್ರೆ ಅಂಚ ಕೆಲ ಉಂಡು ಮೇರೆ ಹಲೋ ಕೇಂಡೆ ಹಲೋ ಅದೇ ದಯಾನಂದ್ರ ಏನು ಗೊತ್ತ ಇದು ಎಕರೆ ಗಟ್ಟಲೆ ಜಾಗ ಹಿಡಿತೆ 1.5 ಎಕರೆ ಜಾಗ ಹಿಡಿದು ತಾರದ ಮರ ಉಂಡು ಒಂಜಿ ತಾರದ ಮರಕ್ಕೆ ಮಿತ್ತರ್ನ ಕಿತ್ತರ ನಾರ್ಮಲ್ ಅದು ಹೆಚ್ಚು ಚಾರ್ಜ್ ಮಲ್ಪರಿ ಮೇರೆ 40 ರೂಪಾಯಿ ಅದೇ ಜತ್ತಿನಕ್ಕೆ ಓ ಹಲೋ ಅವಲೇಬಲ್ವರ ಯಾನ್ ಯಾಕೇನು ಗೊತ್ತನೇ ದಯಾನಂದ್ರೆ ಮೊರಡನ್ ಜನ ಅಂಚನೆ ಮಂತು ನಿಂಗೆ 30 ರೂಪಾಯಿ ಬಂದಿರು ಫಸ್ಟಿಗೆ ಕೂಡ 8 ರೂಪಾಯಿ ಜತ್ತಿನಕ್ಕೆ ಒಂದು ಎಂಕುಲು ಒಂಜಿ ಬಿಸ್ನೆಸ್ ಮಲ್ಪುನ ಒಂಜಿ ಉಂದ ಮಾರೆ
ಏನ್ ಐಕ್ ಆರೇನ್ ಬಿಡ್ದು ಐತೆ ನಾನು ಇರೇ ಕಾಲ್ ಮಾಡ್ತೀನಿ ಆಚೆ ಇರ್ನೇ ಎತ್ತಿಂದು ನಲ್ಪ ಇರ ಜತ್ತಿನಕ್ಲ ಐಟೆ ₹5 ಇಟ್ಟು ಸೇರ್ಬೋದು ಬನ್ನಿ ಅದೇ ಅಚ್ಚ ಅಚ್ಚ ಬಲೇಜ್ ಬಲೇಜ್ ಎಂಗಲ ಬಂಡ ಎಂಕಲ ಮುಟ್ಟ ಮರ ಉಂಡು ಇರಗ್ ಹೊರ ಮಿತ್ತಾರಡ ಜಪ್ಪುಡೊಂದಿಜ್ಜಿ ಅಡೆಗೆ ಲಾಗೊಂದು ಪೊಲಿ ದೇನಂದ್ರೆ ಅಂಚ ಅತಿ ರೇಪ ಬರ್ಪಾರ ಮನ್ಲೆ ಏತ್ ಚಾರ್ಜ್ ಮಾಡ್ಪಾರ ಏತ್ ಮನ್ಲೆ ಬಕೊಂಜೇನ ಗೊತ್ತುಂಡೆ ಟೋಟಲ್ 96 ಮರ ಉಂಡು ಹೊರಕ್ಕಿತ್ತ ಎಲ್ಲ ಹೊರಕ್ ಇರುವರ ಕಾಂಡೆ ಮಿತ್ತಾರನ ಜಪ್ಪುನ ಎತ್ ಗಂಟೆ ಅದತ್ ಕಾಂಡೆ ಏತ್ ಗಂಟೆ ಬರ್ಪಾರ ಮನ್ಲೆ 7 ಗಂಟೆ ಬರ್ಪಾರ ಅತ್ 7 ಗಂಟೆ ಲಕಾರ ಇರ್ಪ ನೀರು 7 ಗಂಟೆ ಬರ್ತದ ಮಿತ್ತಾರನ 7 ಗಂಟೆ ತಿರ್ತ ಬರ್ಪಾರ ರಾತ್ರಿ 10 ಗಂಟೆನಾ ಆತ್ ಸ್ಪೀಡ್ ಉಳ್ಳಾರ ಮಾರೇರೆ ತಾರಾಯಲಗೆ ಎప్పుడు ಅಂಚ ಅದೇ ಓಯ್ ಇರಗ ಒನಸ್ ಚಾ ತಿಂಡಿ ಪೂರ ಎಂಕುಲೇನಾ ಅದ ಐಟ್ ನಲ್ಪಡೆ ಬತ್ತನಾ ಖುಷಿ ಬತ್ತನ ಕೊರ್ಪಿನಿಂದ ಅತತ್ ಖುಷಿ ಬತ್ತಿನ ಎಂಕುಲ್ ಪೊಟ್ಟು ಬಜಿಲ್ಲ ಕೊರ್ಪ ಅಂಚವನ್ಯಾನು ಅಂಚ ಮಲ್ಲ ಹೆಂಗ್ ಮಾಡ ಕಾಮಿಡಿ ಹೇಳ್ತೀನಿ ಇದೇನಂದ್ರೆ ದೇವಣ್ಣ ಕಾಮಿಡಿ ಬೋಡು ಜೀವನೋಡು ಅದೇ ತುಲ ಹೆಂಗ್ ಎಕರೆಗಡ್ಲೆ ಜಾಗ ಉಂಡು ಎಕರೆಗಡ್ಲೆ ಕಾಸುಂಡು ಸಾರಿ ಇದು ಕಾಸು ಕೆಲ ಉಂಡು ನಮ್ಮ ಕಾಮಿಡಿ ಬೋಡು ಜೀವನೋಡು ಎಲ್ಲಂಜಿರಿ 7 ಗಂಟೆ ಬರ್ಪಾರ ಎಲ್ಲಂಜಿ ಮಂಗಳವಾರ ಬರ್ಪಾರ ಅವೇ ಇದು 7 ಗಂಟೆ ಪಿದಂಡ 10 ಗಂಟೆ ಗ್ಯಾರಂಟಿ ತಿರ್ತು ಬರ್ಪಾರತ್ತೆ ಬಾಗ ಮಿತ್ರಗುಲ್ನತ್ತು ಮಂಚ ಒಂದು ಮೊಬೈಲ್ ಪುರ ದೀತಾರ ಮರ ಅಲೋ ಮೊಬೈಲ್ ಪುರ ತಿರ್ತಿರ ದೀದ್ ಬೋಲೆ ನಾನು ಎಲ್ಲ ಇಂಜಿ 12 ಗಂಟೆಗೆ ಅಲ್ಪ ಬುಲ್ಪುನು ಬಾಗ ಐಕೊಂಡ್ ಸ್ಟೋರಿ ಆಪಿನಿ ಅವೇ ಕ್ರೈಮ್ ಸ್ಟೋರಿ ಮಲ್ಪುನು ಪುರ ಬರ್ಚಿ ಮೊಬೈಲ್ ಪುರ ಅವೇ ಅಂದ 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 ಬಾಕ ಇರಂಗೆ ಹೆಲ್ಪರ್ ಮಿನಿ ಬೋಡ ಈರಿತೆ ಇರಿ ತಿರ್ತು ಬಾಂಡೆ ಬೊಂಡ ತಾರಾಯ್ ಪುರ ಈರೆ ಪೆಜ್ಜು ದೀಪರ ತೆಂಕುಲು ಬೋಡ ಕುಡಂಜನ ಬೋಡ ಏತ್ ಬೋಡು ಅದ್ ಎಂಕಲೆ ಖುಷಿ ಬತ್ತಿನ ಮಾರ್ರ ಎಂಜಿನೋ ಈರ್ ಫನ್ಲೆ ಹಲೋ ಓ ಅತ್ತ ತೀರ್ ಜೈದಾರ ಫನ್ ಪರ್ ಮಾರ ಗಾಡಿ ಜೈದಿ ನೀರೆ ಅತ್ತ ಯಾನು 5 ನಿಮಿಷ ಪಾತಿರೋ ಅಣ್ಣ ಹಲೋ ದೇನಂದ್ರೆ ಏನ ಗೊತ್ತುಂಡೆ ಇದು ಹೆಂಗ್ ಒಟ್ಟಾರೆ ಐತೆ ಈ ಬತ್ತದ ಪಕ್ಕ ಹೆಂಗ್ ಆಪುಜು ಮಾರ ಇರ್ನ ತಾರಾಯ ಮಲ್ಲ ಉಂಡು ಹೆಂಗ್ ಮಿತ್ತರ ಆಪುಜು ಪಂಡ್ರವಲ್ಲಿ ಗೋದಾಂಡತೆ ನಮಕ್ ಪಂಡ ಎಂಗ್ಲೆಗ್ ಒಟ್ಟಾರೆ ಕೆಲ್ಸ ಅವಡು ಇದು ಟೋಟಲ್ ಅದ ಈ ರೀತಿ ಮನ್ಪಿಂಡ ಎಂಚೈತೆ ಬರ್ಪರ ಇಜ್ಜ ಓ ಏರೇನೆ ಎಂಗಲೇನಾ ಪಂಡ ಎಂಗಲೇನ್ ತೂತು ಎಂಕಲ್ಲ ತಾರದ ಮರ ಉಂಡ ಇಜ್ಜ ಅಂದ್ರೆ ಈ ರೀತಿ ಏನು ಅದೇ ಇರಗ ಡೌಟ್ ಎಂಚ ಬತ್ತೀನಿ ಇರ್ ಎಂಕೆ ಪ್ರಶ್ನೆ ಎಂಚ ಮಾಡ್ಯಾರಿ ಈ ನಮ್ನಿ ಅತ್ ಎಂಗಳ ಎಕ್ಕರ ಗಟ್ಲೆ ಜಾಗುಂಡ್ ಮಾರ್ರ ಯಾನ್ ಎರಡೊಂಜಿ ಸೀದೊಡ್ಗೆ ಎನ್ನಿ ಇರ್ ಇಂಚ ಪೆದಂಪರ್ರ ಪಾತ್ರವಲ್ಲಿ ದಯಾನಂದ್ ಈ ನಮ್ನಿ ಓ ಏನು ಹೊರ ಪೆದಂ ಪಾತ್ರ ಅಪ್ಪಂದು ಒಂದ್ ನೀರು ಅತ್ ಎಂಗಳೇನು ಹೊರ ತೂಪಿನಿ ಎಂಗುಲೇನು ಪಿರಿಯೋಸ ಬಣ್ಣ ಅಂದೆ ಅಂದಿ ಇರು ಒಟ್ಟಾರೆ ಪಾತ್ರ ಅಲ್ಲಿ ಅದೇ ಓಯ್ ಇದೆ ಏನೋ ಗೊತ್ತಿನ ದಯಾನಂದ್ರೆ ಇದು ಅಲ್ಪ ಬತ್ತಂಡ ಇರು ಸೊನ್ಪತ್ತ ಆಜಿ ತಾರದ ಮರ ಉಂಡತೆ ಒಂಜಿ ರಡ್ಡು ಪ್ರಾಬ್ಲಮ್ ಉಂಡು ಐಟು ಒಂಜಿ ರಡ್ಡು ತಾರದ ಮರಟ್ ತಿಗತ ಗೂಡುಂಡು ಅವೇ ನೀರಿಗೆ ಪುಡು ಮಾತ್ರ ಅವೇ ಅವಳ ₹40 ಬತ್ತನದೆ ಬಕ್ಕ ಚಿಕ್ಕ ಬತ್ತದ ಇರ ಹಾಕಂಡೆ ಏನಕ್ಕೆ ನಡ್ರ ಅಲ್ಲಿ ಪುಗೆ ಬಾಟ್ರೆ ಗೊತ್ತು ನಿರಗೆ ಪುಗೆ ಪತ್ತರ ಗೊತ್ತು ನಿರಗೆ ಓ ಓಯೇ ಅತ್ತ ಇರ್ ಪುಗೆ ಬಾಂಡು ಬಂಡ ಇಡೀ ತೋಟಗೂ ತೂ ಪಾಡೊಚ್ಚ ಅಣ್ಣ ಹಲೋ ಕಾಲ್ ರಡ್ಡು ಮರಕ್ ಬನ್ಯಾನ್ ಅದೇ ಬಕೊಂಜೇನೋ ಗೊತ್ತು ನೀರಿಗೆ ಒಂದು ಗುಜ್ಜೆ ಪರ ಗೊತ್ತುಂಡೆ ಗುಜ್ಜೆ ಒಂಜಿ ನಲ್ಪ ಗುಜ್ಜದ ಮರ ಉಂಡು ಮಲಮಲ್ಲ ಗುಜ್ಜೆ ರಪಕ್ಕೆ ಪುತ್ತಿಗೆ ಬಾಡು ಅವೇ ಆ ನಲ್ಪಡೆ ಬರ್ಪುಡೆ ನಲ್ಪಡೆ ಬತ್ತನಾ
ಹಾ ಭಯಂಕರ ಇರ್ ಬಾರಿ ಇರ್ ಚೀಪ್ ಅಂದತೆ ಚೀಪ್ ಇಲ್ಲ ಬಾರಿ ಚೀಪ್ ಇರ್ ಅತ್ತೆ ಐತೆ ಗುಜ್ಜೆದ ಮರ ನಲ್ಪೊಂಡು ಸೊನ್ಪತ್ತಾಜಿ ತಾರದ ಮರ ಉಂಡು ಐಟ್ ರಡ್ ಪ್ರಾಬ್ಲಮ್ ತಿಗತ ಗೂಡು ನೀರಿಗೆ ಎತ್ತದ ರಪ್ಪ ಪುಗೆ ಮಾಡೋಡು ಅವೇ ಬಕ್ಕ ಒಟ್ಟು ಸೇರಿದಿರೆ ಪುಗೆ ಮಾಡುವ ಆಯ್ಜಿಡ ಕಾಣದೆ ಏನೇ ಫುಲ್ ಗಡ್ಡ ಬರದಿ ಒಂದ್ ಜರತೆ ಇರ್ ಪುಗೆ ಕೊರ್ಪಿನ ಪೋಡ್ಸುಡಿರ್ನ ಗಡ್ಡಗೆ ಕೊರ್ನ ಪೂರ ಪೋಣ ಐಕ್ ಬನ್ಯಾನ್ ಗೊತ್ತಾಂಡತೆ ಅಂಚ ಬಕ್ಕ ಬೇತೆ ದಾದೆ ಪ್ರಾಬ್ಲಮ್ ಗೊತ್ತುಂಡೆ ಪೇರಳದ ಮರ ಉಂಡು ಅಲ್ಪ ಸೈಡೆಡ್ ಬಕ್ಕ ಇರ್ನ ಪೇರಳೆದ ಕೆಲವೊಂದು ವಿಷಯ ಬರುವಂತ ಜಾಗ್ರತೆ ಅಲ್ಪ ಬಾವಲಿ ಆಗಿದ್ದೀನಿ ಪುರಿ ಇರ್ ತಿನ್ನೋಡ್ ಸ್ವಲ್ಪ ಗೊತ್ತಾನತ್ತೆ ಮಿತ್ತಾರ್ದು ಬಾವಲಿ ಜ್ವರ ಎತ್ತನತ್ತೆ ಮರಣಿ ಅಂಚ ಅಂಚ ಬಕ್ಕ ಸೈಡ್ ಅಲ್ಪ ಇರ್ನ ಸ್ವಲ್ಪ ತಾಜಿ ಒಂದುಂಡತ್ತೆ ಇರ್ನ ತಾರದ ಮರ ಆಯ್ತಾ ನಡುಟೆ ವೈರ್ ಬೋತು ನಮ್ಮ ಕರೆಂಟ್ದ ನನ್ನ ಐಕನ್ ಹೇಳ್ದಿರ ಬಾವಲೆಲ್ಲ ಸೈಪಿಂಗ್ ಮುಡ್ಚಿ ಮರ ಗೊತ್ತಾಣತ್ತೆ ಅತ್ತೆ ಇದು ಪೂರಕ್ಲ ಹಾವು ಫನ್ ಪರ್ ಮರ ಏನಿದೆ ಏನಂದ್ರೆ ಅಂಚ ಆವಲಿ ಮಾರ ಇರ್ ಭಯಂಕರ ಅಂಚ ಅಂಚ ಸೊ ಈ ರೀತಿ ಎಲ್ಲ ಬರ್ಪಾರ ಮಂಗಳಾರ ಹೆಂಗನೇ ಜೂಬಿನಿ ನೀರು ಇರ್ನ ಆಫೀಸ್ ಓ ಭಯಂಕರ ಮಾರ ಆಫೀಸ್ ಒಲ್ಪ ಆಫೀಸ್ ಇರ್ನ ಇರ್ನ ಆಫೀಸ್ ಒಂಡಿ ಯಜಮಾಡಿಡೆ ಯಜಮಾಡಿ ಸ್ವಲ್ಪ ಒಂದು ರೋಡ್ ತ ನಡುಟೇನಾ ಟೋಲ್ ಗೇಟ್ ತಲ್ಪನಾ ಟೋಲ್ ಗೇಟ್ ತಲ್ಪನಾ ಇರ್ನ ಆಫೀಸೇ ಸೈಡ್ ಏನಾ ಅವಲಿ ಮಾರ ಗ್ರೇಟ್ ಇರು ದೇನಂದ್ರೆ ಬಾರಿ ಖುಷಿ ಅಂದಿರಡ ಪಾತಿರ್ದಿರಿ ಎಲ್ಲ ಬರ್ತಾರಡ ನಿಜನ ಯಾನ್ ಪೊಕಡೆ ಪೂಜಿ ಗೊತ್ತಾಡದೆ ಏನ್ ಬಲೆ ಚೂಲೆ ಮಾರ ಇರ್ ಏನು ಸೂಪರ್ ಇರು ಇರಾಗ ಏನು ಸೆಕ್ಯೂರಿಟಿ ಉಂಡಿ ಸೆಕ್ಯೂರಿಟಿ ಉಂಡಾ ಅಂದ ಆವಡ್ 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 ತೆಲೆಂಜ್ ಬಲೆ ಮಂಗಳಾರ ಅವೇ ಇಜ್ ನೀನ್ ಏನಾನ ಮೀಟ್ ಆಲೆ ಬರ್ಪರ ಏನಾನ ಮೀಟ್ ಆಪರ ಎನ್ನ ಆಫೀಸ್ ಬರ್ಪರ ಹಲೋ ಎನ್ನ ಆಫೀಸ್ ಬಲೆ ಈರ್ ಬಲೆ ಎನ್ನ ಆಫೀಸ್ ಬಲೆ ಇರಿಗೆ ಆಪುಂಡ ಬಲೆ ಇರ್ ಎಂಗ್ಳು ಈರ್ ತೂಡ್ ತೂಡ್ ಮನ್ಪರ್ ಮಾರ ಎನ್ನ ಆಫೀಸ್ ಬಲೆ ಗೊತ್ತಾಡತ್ತೆ ಪುಡ್ಸೋದಿಜ್ಜ ಬಕ ತುಲೆ ಯಾನ್ ಇರಗೊಂಜಿ ಬೇರಾವಡ್ ಬಂದು ಕೊರ್ಪಿನಣ್ಣ ಹಲೋ ದಯಾನಂದ್ ಏನೇ ಪಾತೇರ್ ನೀರ್ ಸಮ ಪಾತೇರ್ಲೆ ಮಾರ ಓ ದಯಾನಂದ್ರೆ ಇದು ಇರೇನೋ ಅನ್ಪಿನಿತೆ ಆಫೀಸ್ ಬರೋಡತ್ತೆ ಇರ್ ಎನ್ನ ಆಫೀಸ್ ಬಲೆ ಎನ್ನ ಆಫೀಸ್ ಇರಿಗೆ ಅಡ್ರೆಸ್ ಕೊರ್ಪ ಅವಂದಾ ಆಫೀಸ್ ಅಡ್ರೆಸ್ ಚಿಟ್ಪಾಡಿ ಸ್ವಲ್ಪ ಬರ್ತದೆ ಹನುಮಾನ್ ಗ್ಯಾರೇಜ್ ಸ್ವಲ್ಪ ಸ್ಪಂದನ ಟಿವಿ ಚಾನಲ್ ಉಂಡು ಅಲ್ಪ ಬರ್ತದೆ ಏನನ್ಸೆ ಮೀಟಾಲೆ ಗೊತ್ತಾನತ್ತೆ ಹಲೋ ದಯಾನಂದ್ರೆ ನಮಸ್ತೆ ದಯಾನಂದ್ರೆ ನಮಸ್ತೆ ಒಂದ್ ಕಾರ್ತಿಕ್ ಪಾತಿರ್ನು ಸ್ಪಂದನ ಟಿವಿ ಹಿಡ್ದು ಕಿರಿಕಿರಿ ಮಸ್ಕಿರಿ ಕಾರ್ಯಕ್ರಮ ಹೊಡ್ದು ಇರ್ನ ನಂಬರ್ ಕೋರ್ನಿ ಪ್ರೇಮಾನಂದ ಪೂಜಾರಿ ಇರ್ನ ನಂಬರ್ ಕೋರ್ನಿ ಪ್ರೇಮಾನಂದ ಪೂಜಾರಿ ನೋಡಿದ್ರಲ್ಲ ವೀಕ್ಷಕರೇ ಕಿರಿಕಿರಿ ಮಸ್ಕಿರಿ ವಿಶೇಷ ಕಾರ್ಯಕ್ರಮ ಇವತ್ತಿನ ಒಂದು ಎಪಿಸೋಡು ಆ್ಯಂಡ್ ಎಷ್ಟು ಜನರಿಗೆ ನಾವು ಪ್ರ್ಯಾಂಕ್ ಮಾಡಿದ ಅಂತ ನಿಮ್ಗೆ ಕೂಡ ಗೊತ್ತಾಗಿದೆ ಸೊ ಯಾರೆಲ್ಲ ಎಪಿಸೋಡನ್ನು ಮಿಸ್ ಮಾಡ್ತಾರೆ ಸೊ ಆ ಎಪಿಸೋಡ್ಗಳನ್ನು ನೋಡ್ಬೋದು ಎಲ್ಲಿ ಅಂದರೆ ಯೂಟ್ಯೂಬ್ನಲ್ಲಿ ಸೊ ಕಿರಿಕಿರಿ ಮಸ್ಕಿರಿ ಟೈಪ್ ಹೊಡೆದ್ರೆ ಆಯಿತು ಎಲ್ಲ ಎಪಿಸೋಡ್ಸ್ ನಿಮಗೆ ಸಿಗುತ್ತೆ ಆ್ಯಂಡ್ ಕೆಲವರು ಕೇಳ್ತಾರೆ ಯಾವಾಗ ನಮ್ಮ ನಾವು ಕೊಟ್ಟದ ನಂಬರ್ ನೀವು ಪ್ರ್ಯಾಂಕ್ ಮಾಡ್ತೀರಾ ಅಂತ ಅದೆಲ್ಲ ನಂಬರ್ ಒಂದೊಂದಾಗಿ ನಾವು ಮಾಡ್ತೇವೆ ಆ್ಯಂಡ್ ಕೆಲವೊಂದು ನಂಬರ್ ಹೇಗೆ ಇರ್ತದೆ ಅಂದರೆ ಬ್ಯುಸಿ ಇರುತ್ತೆ ಸೊ ರಿಸೀವ್ ಮಾಡಲ್ಲ ಇಂಥ ರೀಸನ್ಸಲ್ಲಿ ಇರುತ್ತೆ ಬಟ್ ನೀವು ಕೊಟ್ಟಿರುವಂಥ ನಂಬರ್ಗೆ ನಾವು 100% ಟ್ರೈ ಮಾಡ್ತೇವೆ ಪ್ರ್ಯಾಂಕ್ ಮಾಡಲಿಕ್ಕೆ ಓಕೆ ಸೊ ಪ್ರತಿ ಭಾನುವಾರ ಕೂಡ ಬಂದೇ ಬರ್ತೇನೆ ಆ್ಯಂಡ್ ಇನ್ನು ನೆಕ್ಸ್ಟ್ ಬರೋದು ನೆಕ್ಸ್ಟ್ ಸಂಡೇ ಸೊ ಟಿಲ್ ದೆನ್ ಕೀಪ್ ವಾಚಿಂಗ್ ಸ್ಪಂದನ ಟಿವಿ ಬಾಯ್